ಹಾಯ್ ಹಲೋ ನಮಸ್ಕಾರ ಮಾತ್ರ ಇಟ್ಲೆ ಕೂಡ ವಿಡಿಯೋ welcome ಅಂತಂದಲ್ಲ. ಈ ಪುತ್ತೂರು ಮುಟ್ಟ ಬೈದ ಒಟ್ಟು ಮೇರು ಪ್ರೀತುರ್ಲೇರು ನಮ್ಮ ತುಳುನಾಡು ಬ್ರದರ್ಸ್ ಫ್ರಮ್ ತುಳುನಾಡು ಆತ ಚಾನಲ್ದ ಪ್ರೀತುರ್ಲೇರು ಬೇಕಾದ್ರೆ ಬ್ಲರ್ ಆದಿತ್ತು ನೈ ಕೂಡ ಸ್ಟಾರ್ಟ್ ಮಾಡಿ ನಿಂಗೆ ಪುತ್ತೂರು ಬೈದ ಪುತ್ತೂರು ಮುಲ್ಪ ಇನಿ ಕೃಷ್ಣ ಜನ್ಮಾಷ್ಟಮಿ ಆತ ಕೆಲವು ಪ್ರೋಗ್ರಾಮ್ ಆತ ಒಂದೊಂದು ತೂಕ. ಗೈಸ್ ಬಲೆ. ಮೇರಲ್ಲೇ ಕೂಡ ಐಸ್ ಕ್ರೀಮ್ ತಿನ್ನೋದಲ್ಲ. ಅಲ್ಲೇ ತಾಂಡ. ಚಾಲ ಐಸ್ ಕ್ರೀಮ್ ಇದು ಎಲ್ಲಿ ಆತನ ಎಂಚಿನ ಏತ್ ರೂಪಾಯಿ? 20 20. ಕಮ್ಮಿದ ಮಾತ್ರ. ಒಯ್ಕ್. ಕಮ್ಮಿದ. ಅಮ್ಮೈಕ್ ಐಗದ. ಹಾ? ಅಂಜುವಮ್ಮ. ಅಡೆ పోದರ್ಕ. ಹ್ಞೂ. ರೈತು ದರ್ಕ. ಕೆಳಗಿತ್ತ. ಗೈಸ್ ಉಂಡಾ? ಬಂದಾಗದ. ಹ್ಞೂ. ರೋಡ್ ವಾಕಿಂಗ್ ಎಲ್ಲ ಮಾಡಿದ್ದೆ. ಹ್ಞೂ. ನಮ್ಮ ಪುತ್ತೂರು ರೈಲ್ವೆ ಸ್ಟೇಷನ್ ಉಲ್ಲ ಕಬಕ ಪುತ್ತೂರು ಪೊಕ್ಕಡೆ ಮೇರು ತೂದು ಬರ್ಕಂದು ಬಂಡೀರು ಅಂಚ ಬತ್ತೀನಿ ಎನ್ನ ಖಾಲಿ ಮೇಡ್ ತಿನ್ನೊಂದುಲ್ಲೇರು ಕಮ್ಮಿ ಅದೇ ತೊನ್ನಿ ಅಲ್ಲ ಏತ್ ಇಲ್ಲಿಯ ಕೊಡ್ಲೇರು. ರೈಟ್ ನಮ್ಮ ಹಾಂ ಪಲ್ಲೆ ಪೊಯ್ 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 ಪೊಲೆ ಬಡ್ತಿ ಅಬ್ಬ ತುಂತಿನ ನಮ್ಮ ರೈಲ್ ದೂರ ಬಿದ್ದಾನೆ ನಮ್ಮ ಏನೋ ವಾರ್ನ್ ಬಾರ್ನಿ ಏ ಪಿದಾಡಿ ಜಪ್ಲಿ. ಇತ್ತೆ ಪೋಪೆದ ಅಲ್ಲ ಬಾಕಿ ಮುಚ್ಚಿನಿ. ಚೂರೇ ಚೂರು ಮಿಸ್ ಆಯ್ತು ಅವ್ರು ಅವಲೇ ಬಾಕಿ ಆಯ್ತು. ಡ್ಯಾನ್ಸ್ ಮಲ್ಪುವಾರಾ? ವಿಡಿಯೋ ನೇತ ಮಲ್ಪುನು ಆಯ್ತು ನೀರ್ಲಿ ಒಂದು ದೂರ ಬಿದ್ದನಿಗೆ ಏ ಖಾಲಿ ಉಂಡು ಪೋತೊಲಿ ಖಾಲಿ ಇತ್ತನು ಪೋತೊಲಿ. ಏತು ದೊಡ್ಡಿ ನಾನು ಮುಗ್ಗಿನ ಮುಗ್ಗಿನ ರೈಲ್ ತೂದಾಂಡ್ ರೈಲ್ ಪೂರ ಪೋಂಡ ಬೇರೆ ಮೂಲಕುಲೊಂದಿರು ಹೋಂಡಿ ರೈಲ್ ಹೋಂಡಿ ಪೋಯ ಅಡೇ ಪೋಯ ಲಾಗಿವಾರ ರೈಲ್ ಬಂದಾಗ ಲಾಗಿಟಿ ಇತ್ತೇನು ಬ್ರೋ. ಗೈಸ್ ಆಲ್ಪದಲ್ಲಿ ಚೆಕ್ ಎನ್ನ ಚಾನಲ್ ಅಂಚಿನ ಬರ ಹೆಚ್ಚ ಮೇರು ದಾಲ ತೊರ್ಪುವೇರು. ನಮ್ಮ ಅವಳು ಉಂತಾಗ ಅವಲೇ. ಸ್ವಲ್ಪ ಅಷ್ಟಮಿದ ಕೃಷ್ಣ ಜನ್ಮಾಷ್ಟಮಿದ ಕಾರ್ಯಕ್ರಮ ಒಂದೊಂದು ಟ್ಯಾಬ್ಲೋ ಮತ್ತೊಂದು ನೆತ್ತಲೆ ಪೋಯಾ ನೆತ್ತಲೆ ಪೋಯಾ. ಅವಲೇ ದೀಕ. ಬಿಡ್ಸ. ಬೊಕ್ಕ ಯಾನ್ ಆಯ್ತು ನಿಕ್ಕು ಬೊಕ್ಕ. ಒಂದು ಇನ್ನು ಅಲ್ಪ ಅಲ್ಪ ಬರ್ಸ ಒಂಜೊಂಜಿ ಕಡೆ ದೊಂಬು ಬರ್ಸ ಮುಲ್ಪ ಒಂಜಿ ಟ್ಯಾಬ್ಲು ಉಂಡು ಕೃಷ್ಣನ. ರಡ್ಡು ಉಂಡಲ್ವಾ? ಅಲ್ಲೇ ಪಿರಾಡ್. ಎಲ್ಲ ಕೃಷ್ಣಿ ಒಂಜಿ ಕೃಷ್ಣ ಎಲ್ಲ ಮೂರು ಗಾಡಿ ಬಿಡು ಗಾಡಿ ಉಂತದ ಎಂಕ್ಲಾಡಿ ಪೋ. ಒಂದು ಮುಲ್ಪದ 13ನೇ ವರ್ಷದ ಕೃಷ್ಣ ಜನ್ಮಾಷ್ಟಮಿ ಮೊಸರು ಕುಡಿಕೆ ಪುತ್ತೂರು ಶೋಭಾಯಾತ್ರೆ. ಮುಲ್ಪಂಜಿ ಕೃಷ್ಣನ ರಥ ಉಂಡು. ರಥ ಕೃಷ್ಣನ ತೂಕನ ಕೃಷ್ಣನ ಜೊತೆ ರಾಧೆ ಕುಲ್ದಿನ. ಹಾಂ ಸೆಲ್ಪಲೆ ಸೆಲ್ಪಲೆ ಇರ್ನ ಬುಲ್ಪವರ ಕುದುರೆ ಅದೇ ಕುಜಲ್ತ ಕೃಷ್ಣದ ಕಾರ್ ಕೊಡ್ತು. ಜುಟ್ಟು ತಲೆ ಒಂದು ಬಲ್ಪುಂಡ ಅಲ್ಲೇ ಕೃಷ್ಣ. ಕೃಷ್ಣನ ಕ್ಲಿಯತ್ ಜನ ಅಲ್ಲಿ ಬತ್ತೀನಿ ಒಂದು ವೇಷ ಜನ ಕೃಷ್ಣ. ಒಂದು ಹೂ ಗಾಡಿ ಎದುರು ಚಕ್ರದ ಪಕ್ಕಡಿದ್ರೆ ನಾವು ಮಿತ್ತುಂಡು. ಈ ಕೃಷ್ಣಗೆ ವೇಷನೆ ಬಾರ್ದಿಜೀರ್ ಸ್ವಲ್ಪ ಜೋಳ ಉಂಡು. ಈ ಬರ್ಸಕ್ಕೆ ಜೋಳ ಕಾಯ್ತು ತಿನ್ನೋಡು ಬಾರಿ ಲೈಕ್ ಅಲ್ಲ ರಾಧೆ. ಯಾಕೆಂದ್ರೆ ಶಿಕ್ಷಕರುಗಳು ಏನಿದೆ ಅವರಿಗೆ ಎಲ್ಲ ಮಕ್ಕಳನ್ನ ನಾವು ಡಾಕ್ಟರ್ ಆಗಲಿ ಇಂಜಿನಿಯರ್ಗಳಾಗಲಿ ಅಥವಾ ಸೈಂಟಿಸ್ಟ್ಗಳಾಗಲಿ ಗುಂಪಿನಲ್ಲಿ ಶ್ರೀಕೃಷ್ಣ ರೂಪಿಸುವಂಥವರು ಶಿಕ್ಷಕರು. ಹಾಗಾಗಿ ಮುಂದಿನ ವೇದಿಕೆ ಕಾರ್ಯಕ್ರಮ ಒಂದುಂಟು. ಡಾಕ್ಟರ್ ಡಿ ಆರ್ ಅಂತ ಹೇಳಿದ್ದ ಹಾಗೆ ಟೀಚರ್ಗಳಲ್ಲಿ ಹಾಕೋಣ. ಎಲ್ಲರೂ ಚಪ್ಪಾಳೆ ಮೂಲಕ ಸಪೋರ್ಟ್ ಮಾಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ಟೀಚರ್ಗಳಿಗೆ ಟಿ ಆರ್ ಮೊಲ ಹೋಗುವಂಥದ್ದು. ಈಗಿನ ಹೊಸ ಕಥೆಯಲ್ಲಿ ಏನಾಗಿದೆ ಅಂತ ಹೇಳಿದ್ರೆ ಆ ಮೊಲ ಮತ್ತು ಕಪ್ಪೆ ಮೂರನೇ ಕಥೆ ಅದು. ಎರಡನೇ ಕಥೆಯಲ್ಲಿ ಒಂದಾಗಿತ್ತು, ಮೂರನೇ ಕಥೆಯಲ್ಲಿ ಕಾಂಪಿಟಿಷನ್ ಅಲ್ಲಿ ಏನಾಯ್ತು ಅಂತ ಹೇಳಿ ಹೇಳಿದ್ರೆ ಆಗ ಏನಾಗ್ತದೆ, ಇವರ ಇದೆಲ್ಲ ಒಟ್ಟು ಗೊಂದಲ ಆಗ್ತಾ ಇದೆ. ಹಾಗಾಗಿ ನಿಮಗೆ ಹೈಕತ್ವವನ್ನು ಮಾಡುವ, ಯಾಕಂತ ಹೇಳಿದ್ರೆ ನೀನು ಅಂದರೆ ಯಾರು ಇದೀಗ ಶಿಶು ಮಂದಿರ ಸುಮಾರು 5 ಲಕ್ಷದ ಮೊತ್ತವನ್ನ ಕ್ರೋಢೀಕರಿಸಿದ್ದು, ಅದನ್ನ ವಿವೇಕಾನಂದ ವಿದ್ಯಾವರ್ಧಕ ಸಂಘದ ಅಧ್ಯಕ್ಷ ಮತ್ತು ಶ್ರೀ ಸಂತೋಷ್ ಕುಮಾರ್ ರೈ ನಮ್ಮ ಮುಲ್ಪ ಮಹಾಲಿಂಗೇಶ್ವರ ದೇವಸ್ಥಾನ ಉಂಟು. ಅಲ್ಲ ಮುಲ್ಪ ಕೃಷ್ಣನ ಟ್ಯಾಬ್ಲೆಟ್ ಫೋಟೋಶೂಟ್ ಮಾಡ್ತದಲ್ಲಿ. ದೇವ್ ಇರ್ತದೆ ಜುಚ್ಚ. ಮಹತ್ವಬಾರ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೂರು. ಎಕ್ಸಾಸ್ಟ್ ಬಾರ್ದು ಸ್ವಲ್ಪ ಪನ್ನೀರು ಉಂಡೊಂದು. ಆಡಿ ಉಂಡು ಒಂಜಿ. ಅದು ಅಲ್ಪದ ಉಂಡು. ಮತ್ತೆ ಇಂಗ್ಲು ಪುತ್ತೂರು ಪಿರ ಪೋಂದಿಲ್ಲ ಇಲ್ಲ ದಂಚಿ ಅವೇ ಪಿರ ಪೋಂದಿಲ್ಲ. ಬರೊಂದಿಲ್ಲ ಬರ್ಸ ಬರ್ಪಿಲೆ ಕೊಂಡು ಈ ಕಡೆ ಬರ್ಸ ಬರೊಂದಿತ್ತು ಬಂದಾಗ ಒಂದು ಬರ್ಸ ಕಮ್ಮಿ ಉಂಟು ದಾದ ಒಂದು ಇಂಚಿನ ಬಂಡ ಗ್ಲಾಸ್ ಗಾಡಿ ಓ ಗ್ಲಾಸ್ ಹಾಂ ದಾದ ಗ್ಲಾಸ್ ಗಾಡಿ ಓ ಗ್ಲಾಸ್ ಎಸ್ ಬರ್ಪಿ ಹಾಂ ರೋಡ್ ನಮ್ಮ ಪುತ್ತೂರುಡ್ದು ಉಪ್ಪಿನಂಗಡಿ ಪೋಪಿನ ಹೈವೇಡುಲ್ಲ ವಿಡಿಯೋ ಕಾಲ್ ಹತ್ತು ನಾವು ಖಾಲಿ ವಿಡಿಯೋ ಮಾಡ್ತೀವಿ. ಖಾಲಿ ವಿಡಿಯೋ. ಪುತ್ತೂರು ಪುತ್ತೂರುಡ್ದು ಉಪ್ಪಿನಂಗಡಿ ಹೈವೇಡುಲ್ಲ ರೋಡ್ ಹೊಸ ರೋಡ್ ಒಂದು ಪೂರ ಹಾಲ್ ಆತನ. ಬಾರಿ ಜೋಡು ಬರ್ಸ ಬರೋದುಂಡು ಮಡೆಂತ ಹೇಳ್ದಲ್ಪ ಬತ್ತ. ಬರ್ಸ ಬಾರಿ ಜೋರು ಗ್ಲಾಸ್ ಪೂರ ಬ್ಲರ್ ಆತು. ಮೇರ್ ಚಳಿಟುಗಳು ಒಂದಿರಲೆ.